ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/10/24 ಬುಲ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ತಮ್ಮ ಬಲಹೀನತೆಯನ್ನು ದೆಪ್ಪೋಡು ಬಂದಿತ್ತಂಡ ಸತ್ಯ ಹೃದಯ ಹಿಡಿದು ಬಾಬಾಗ ಪನ್ಲೆ ಬಾಬಾ ನಿಕಲಿಗೆ ಬಲಹೀನತೆಯನ್ನು ದೆಪ್ಪುನಂಚಿನ ಉಪಾಯನ ತಿಳಿಪೇರು. ಪ್ರಶ್ನೆ: ಬಾಬಾರ್ದು ಆ ಜೋಕುಲಿಗೆ ಶಕ್ತಿ ತಿಕ್ಕೊಂಡು. ಉತ್ತರ: ಆ ಜೋಕುಲು ಪ್ರಾಮಾಣಿಕತೆ ಹಿಡಿದು ಸರ್ಜನ್ನೊಟ್ಟಿಗೆ ತಮ್ಮ ಕಾಯಿಲೆಯನ್ನು ಪಂಡದು ಬಿಡ್ಪೇರು. ಬಾಬಾ ಅಂಚಿನಕ್ಲಿಗೆ ದೃಷ್ಟಿ ಕೊರ್ಪೇರು. ಬಾಬಾಗ ಅಂಚಿನ ಜೋಕುಲಿನ ಬಗ್ಗೆ ಮಸ್ತ್ ದಯೆ ಬರ್ಪುಂಡು. ಬಾಬಾನ ಮನಸ್ಸುಡಿ ಬಾಲ್ಯದ ಭೂತ ಪಿದರ್ದು ಪಾಡು ಬಂದು ಬರ್ಪುಂಡು. ಅಂಚಿನಕ್ಲಿಗೆ ಬಾಬಾ ಶಕ್ತಿನ ಕೊರ್ಪೇರು. ಓಂ ಶಾಂತಿ. ಬಾಬಾ ಜೋಕುಲಿನೊಟ್ಟಿಗೆ ಕೇನೊಂದುಪ್ಪೇರು. ಪ್ರತಿಯೊಂಜಿ ಬಾಲೆ ಅಕ್ಲೆ ಕೇನೋನೋಡು ಬಾಬಾರ್ದು ಎಂಕ್ ಎಂಚಿನ ತಿಗದುಂಡು ವಾವ ವಸ್ತುದ ಕೊರತೆ ಉಂಡು. ಪ್ರತಿಯೊರ್ಲ ತಮ್ಮ ಆಂತರ್ಯನು ನಿಕುಲೆ ಪರಿಶೀಲನೆ ಮಂತನೋಡು. ನಾರದನ ಉದಾಹರಣೆ ಉಂಡತ್ತೆ. ನಾರದಗ ಲಕ್ಷ್ಮಿನ ಒರೆಸೇರೆ ನಿನ್ನ ಮೋನೆ ಯೋಗ್ಯ ಉಂಡೆ ಬಂದು ಕನ್ನಡಿರು ತೂವನ್ಲಾ ಬಂದು ಪನೋಡಾಂಡು. ಆಯ್ನೆಡ್ದವರ ಬಾಬಾ ನಿಕುಲು ಜೋಕ್ಲಿನ ಕೇನುವೆರು. ನಿಕುಲು ಬಾಬನ ಒರೆಸೇರೆ ಯೋಗ್ಯ ಆದುಲ್ಲರ. ದಾದ ಪಂಡು ತೆರಿದರು ಒಂಜಿ ವೇಳೆ ಇಜ್ಜಂದಿತ್ತಂಡ ಎಂಚಿನ ಕಡಿಮೆ ಉಂಡು ಐನು ದೆಪ್ಪುನ ಸಲುವಾದು ಜೋಕುಲು ಪುರುಷಾರ್ಥ ಮಲ್ಪೇರು. ಬಲಹೀನತೆಯನ್ನು ದೆಪ್ಪುನಂಚಿನ ಪುರುಷಾರ್ಥ ಮಲ್ಪೇರೆ ಅತ್ತು ಇಜ್ಜೆ. ಕೆಲವೇರು ಪುರುಷಾರ್ಥ ಮಲ್ತೊಂದುಪ್ಪೇರು ಹೊಸ ಹೊಸ ಜೋಕುಲಿಗೆ ತೆರಿಪೋಡಾಪುಂಡು. ಎನಡ ಒವ್ವೆ ಬಲಹೀನತೆ ಇಜ್ಜೆ ತಮ್ಮ ಆಂತರ್ಯನು ತೂವನ್ಲೆ ದಯಪಂಡ ನಿಕಲು ಮಾತ್ರ ಪರ್ಫೆಕ್ಟ್ ಆವಡತ್ತೆ. ಬಾಬಾ ಬರ್ಪಣನೆ ಪರ್ಫೆಕ್ಟ್ ಮಲ್ಪೇರೆ ಆಯ್ನೆಡ್ದವರ ನಿಕಲ್ನ ಗುರಿತ ಚಿತ್ರನು ದುಂಬು ದಿವಡಾಪುಂಡು. ತಮ್ಮ ಆಂತರ್ಯನು ಕೇನೊಲ್ಲೆ ಎಂಕುಲು ಮೊಕಲ್ಲೆಕ ಪರ್ಫೆಕ್ಟ್ ಆದುಲ್ಲೇನೆ. ಆ ಭೌತಿಕ ವಿದ್ಯೆಯನ್ನು ಇಂಚಿನಕುಲು ಈ ಸಮಯಡು ವಿಕಾರಿಯಾದುಲ್ಲೇರು. ಮೊಕಲು ಲಕ್ಷ್ಮೀನಾರಾಯಣ ಸಂಪೂರ್ಣ ನಿರ್ವಿಕಾರನ ಸ್ಯಾಂಪಲ್ ಆದುಲ್ಲೇರು. ಅರ್ಧಕಲ್ಪ ನಿಕುಲು ಮೊಕಲ್ನ ಮಹಿಮೆನ್ ಪಂತರು. ಇತ್ತೆ ನಿಕಲಿನ ನಿಕುಲು ಕೇನೊಲ್ಲೆ ಎಂಕಲಿಡ ಎಂಚೆಂಚಿನ ಬಲಹೀನತೆಲುಂಡು ಐನು ದೆತ್ತದು ಎಂಕಲ್ನ ಉನ್ನತಿಯನ್ನು ಮಲ್ಪೋಡಾಪುಂಡು. ಅಂಚೆನೆ ಎಂಕಲ್ಡಪ್ಪುನಂಚಿನ ಬಲಹೀನತೆಯನ್ನು ಸಹ ಬಾಬಾಗ ಪನೋಡು. ಓವು ಎಂಕ್ಲಿರ್ದು ಪೋಪುಜೋ ಐಕಾದು ಉಪಾಯನ ಕೇನೋಡು. ಕಾಯಿಲೆ ಸರ್ಜನ್ನ ಮೂಲಕನೇ ಪಿದರ್ದು ಪೋಪುಂಡು. ಕೆಲವರು ಸಹಾಯಕ ಸರ್ಜನ್ ಸಹ ಬುದ್ಧಿವಂತ ಆದುಲ್ಲೇರು. ವೈದ್ಯರದು ಕಂಪೌಂಡರ್ ಕಲ್ತದು ಬುದ್ಧಿವಂತ ವೈದ್ಯರಾದು ಬಿಡ್ಪೇರು. ಬುದ್ಧಿವಂತಿಕೆ ಹಿಡ್ದು ಎಂಕುಲೆ ಪರಿಶೀಲನೆ ಮಲ್ತನೋಡು. ಎಂಕ್ಲೆಡ ಎಂಚೆಂಚಿನ ಬಲಹೀನತೆಲುಂಡು ವಾ ಬಲಹೀನತೆ ಕಾರಣ ಯಾನ್ ಪದವಿನ ದೇತಂಡ್ರೆ ಸಾಧ್ಯ ಇಜ್ಜಿ ಪಂದು ತೆರಿವೆ. ಬಾಬಾ ಅಂತೂ ನಿಕುಲು ಈ ರೀತಿಯ ಪಂದು ಪನ್ಪೆರತ್ತೆ. ಬಲಹೀನತೆಯನ್ನು ಪನ್ನಗ ಬಾಬಾ ಸಲಹೆ ಕೊರ್ಪೇರು. ಮಸ್ತ್ ರೋಗಲುಂಡು ಮಸ್ತ್ ಜನಕ್ಲೇನು ಕಡಿಮೆಲುಂಡು. ಕೆಲವೆರಡ ಮಸ್ತ್ ಕೋಪ ಉಂಡು ಲೋಪ ಉಂಡು. ಅಂಚಿನಕ್ಲಿಗೆ ಜ್ಞಾನ ಧಾರಣೆ ಆಪುಜಿ. ಅಂಚಿನ ಏರೆಗಳ ಸಹ ಧಾರಣೆ ಮಲ್ಪೆರೆ ಆಪುಜಿ. ಬಾಬಾ ಪ್ರತಿನಿತ್ಯ ತೆರಿಪೊಂದುಪ್ಪೇರು. ವಾಸ್ತವಿಕವಾದ ಆತೊಂಜಿ ತೆರಿಪದು ಕೊರ್ಪನ ಅವಶ್ಯಕತೆ ಎಲ್ಲ ತೋಜಿದು ಬರ್ಪುಜಿ. ಮಂತ್ರದ ಅರ್ಥನು ಬಾಬಾ ತೆರಿಪದು ಕೊರ್ಪೇರು. ಬಾಬಾ ಅಂತೂ ಒರಿಯ ಆದುಲ್ಲೇರು. ಬೇಹದ್ದದ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಬೊಕ್ಕ ಅರೆಡ್ದ ಆಸ್ತಿನ ಪಡೆದು ಎಂಕುಲು ಅಂಚನೆ ಆವಡು. ಬೇತ ಶಾಲೆಡ ಪಂಚವಿಕಾರನು ಗೆಂದುನ ಪಾತೆರೊಪ್ಪುಜಿ. ಈ ಪಾತೆರನು ಇತ್ಯಾತಿ ಬಾಬಾ ಬತ್ತದು ತೆರಿಪದು ಕೊರ್ಪೇರು. ನಿಕ್ಲೆಡ ವಾ ಭೂತಲುಂಡು ದುಃಖ ಕೊರ್ಪುಂಡು ಐನು ವರ್ಣನೆ ಮಲ್ಪನಗ ಐನು ದೆಪ್ಪುನಂಚಿನ ಉಪಾಯನು ಬಾಬಾ ತೆರಿಪವೆರು. ಬಾಬಾ ಇಂಚಿನ ಭೂತಲು ಎಂಕ್ಲೆಗೆ ತೊಂದರೆ ಕೊರ್ತುಂಡು ಭೂತ ಬುಡ್ಪವನಂಚಿನಕ್ಲನ ಎದುರುಡು ಇನ್ನೇನು ವರ್ಣನೆ ಮಲ್ಪೊಡತ್ತೆ. ನಿಕಲೆಡ ಅಂಚಿನ ಭೂತ ಇಜ್ಜಿ ನಿಕಲೆ ಗೊತ್ತುಂಡು ಈ ಪಂಚ ವಿಕಾರ ಪನ್ಪುನ ಭೂತ ಜನ್ಮ ಜನ್ಮಾಂತರದ್ದಾದುಂಡು. ಎಂಕ್ಲೆಡ ವಾ ಭೂತಲು ಉಪ್ಪುನು ಪನ್ಪೆನ್ನು ತೂವನೋಡು. ಐನು ದೆಪ್ಪೆರೆ ಸಲಹೆಯನ್ಲ ದೇತನೋಡು. ಕಣ್ಣುಲ್ಲ ಸಹ ಮಸ್ತ್ ಮೋಸ ಮಲ್ಪುನಂಚಿನ ಆದುಂಡು. ಐನೆಡ್ದವರ ಬಾಬಾ ತೆರಿಪವೆರು. ನಿಕ್ಲೆನು ಆತ್ಮ ಪಂದು ತೆರೆದು ಬೇತಕ್ಲಿನ ಆತ್ಮ ಪಂದು ತೆರಿಯುನ ಅಭ್ಯಾಸನು ಮಲ್ತೊಲ್ಲೆ. ಈ ಯುಕ್ತಿರ್ದು ನಿಕಲ್ನ ರೋಗಲು ಬಿಡುಗಡೆ ಆಪುಂಡು. ಎಂಕುಲು ಮಾತ ಆತ್ಮ ಅಂತೂ ಸಹೋದರ ಆದುಲ್ಲ. ಶರೀರ ಅಂತೂ ಇಜ್ಜಿ ಇಂದು ಸಹ ತೆರಿದುಂಡು. ಎಂಕುಲು ಮಾತ ಆತ್ಮಲು ಇತ್ತೆ ಇಲ್ಲಗ ಪಿರ ತಿರ್ಗುಂಡು ನಕುಲಾದುಲ್ಲ. ಎಂಕ್ಲೇನು ಎಂಕುಲು ತೂವನೋಡು. ಎಂಕುಲು ಸರ್ವಗುಣ ಸಂಪನ್ನ ಆದುನ್ನೆಲೆ ಇಜ್ಜಿ ಪಂದಿತ್ತಂಡ ಎಂಕ್ಲೆಡ ವಾ ಅವಗುಣುಂಡು. ಬಾಬಲ ಆ ಆತ್ಮನು ಕುಳ್ದು ತೂಪೇರು. ಅಂಚಿನ ಬಲಹೀನತೆ ಪುನಗ ಆಕಲಿಗೆ ಶಕ್ತಿನ ಕೊರ್ಪೇರು. ಈ ಬಾಲ್ಯದ ವಿಘ್ನ ಪಿದರ್ದು ಪಾಡು ಪಂದು ತೆರಿಪೇರು. ಒಂಜಿ ವೇಳೆ ಸರ್ಜನ್ದು ಮುಚ್ಚಿದ್ದೀವಂಡರಡ ಎಂಚಿನ ಮಲ್ಪೆರೆ ಸಾಧ್ಯ. ನಿಕುಲು ತಮ್ಮ ಅವಗುಣಕ್ಲೇನು ಪಣೊಂದಿತ್ತರಡ ಬಾಬಲ ಸಹಾಯಕ ಸಲಹೆನು ಕೊರೊಂದುಪ್ಪೇರು. ಎಂಚ ನಿಕುಲು ಆತ್ಮಲು ಬಾಬನು ನೆನಪು ಮಲ್ತೊಂದುಪ್ಪರು. ಬಾಬಾ ಈ ರೇತೊಂಜಿ ಮಧುರವಾದುಲ್ಲರು. ಎಂಕ್ಲೇನು ಎಂಚೆತ್ತಿನ ಅಕ್ಲೇನು ಎಂಚ ಮಲ್ತೊಂದುಲ್ಲರು. ಇಂಚ ಬಾಬನು ನೆನಪು ಮಲ್ತೊಂದುಪ್ಪನಗ ಭೂತ ಬಲ್ತು ಪೋಪುಂಡು. ಒಂಜತ್ತೊಂಜಿ ಭೂತ ಅಗತ್ಯವಾದುಂಡು ಬಾಬಾ ಸರ್ಜನ್ಗೆ ಪನ್ಲೆ.
ಬಾಬಾ ಇಂದೇನು ದೆಪ್ಪುನಂಚಿನ ಉಪಾಯನ ಪನ್ಲೆ ಇಜ್ಜಿ ಪಂದಿತ್ತನ ಮಸ್ತ್ ನಷ್ಟಾದ ಬಿಡ್ಪುಂಡು ಪನ್ಪುನೆರ್ದವರ ಬಾಬಗಳ ಸಹ ದಯ ಬರ್ಪುಂಡು. ಈ ಮಾಹಿದ ಭೂತಲು ಮಕ್ಕಳಿಗೆ ತೊಂದರೆ ಕೊರ್ಪುಂಡು ಭೂತನು ಬಲಿಪವನಂಚಿನಕ್ಲು ಬಾಬಾ ಉರಿಯಾದುಲ್ಲೇರು ಆ ಉಪಾಯರ್ದು ಬಲಿಪವಡು ಈ ಪಂಚಭೂತನು ಬಲಿಪವನಂಚಿನ ಬಲಿಪ ಲೆಕ್ಕ ತೆರಿಪವಿರು ಆಂಡಲ ಸಹ ಮಾತ ಭೂತಲು ಬಲ್ತು ಪೋಪುಜಿ ಅತ್ತಂಡ ಬುರ್ದು ಪೋಪುಜಿ ಕೆಲವೆರಡ ಹೆಚ್ಚಿನ ರೂಪಡುಪ್ಪುಂಡು ಕೆಲವೆರಡ ಕಡಿಮೆ ಇಪ್ಪುಂಡು ಅಂತೂ ಅವಶ್ಯವಾದ ಉಪ್ಪುಂಡು. ಬಾಬಲ ಸಹ ಅಂಬೆರಡ ಮುಕುಡ ಭೂತ ಉಂಡು ಪಂದು ತೂಪಿರು ದೃಷ್ಟಿ ಕೊರ್ಪುನಂಚಿನ ಸಮಯಡು ಆಂತರ್ಯಡು ಸಂಕಲ್ಪ ನಡತುಂದು ಪುಂಡತೆ ಮೊಕಲು ಮಸ್ತ್ ಎಡ್ಡೆ ಬಾಲೆ ಅದುಲ್ಲೇರು ಅಂಚನೆ ಮೊಕಲೆಡ ಮಾತಲ ಎಡ್ಡೆಡ್ಡೆ ಗುಣಕುಲುಂಡು ಅಂಡ ಏರೆಗುಲ ಪನ್ಪುಜೀರು ಏರೆಗುಲ ತಿರುಪದಿ ಕೊರ್ಪುಜೀರು ಮಾಯ ಮೊಕಲ್ನ ಗಂಟಲ್ನ ಕಟ್ಟಾದಂಡು ಮೊಕಲ್ನ ಗಂಟಲು ಓಪನ್ ಆದು ಬುಡ್ನಾಗ ಬೇತೆಕಲ್ನ ಸೇವೆಯನ್ನು ಮಲ್ಪೆರೆ ಶುರು ಮಲ್ಪೇರು. ಬೇತೆಕಲ್ನ ಸೇವೆಡು ತಮ್ಮ ಸೇವೆಯನ್ನು ಮಲ್ಪೇರು ಶಿವಬಾಬನ ಸೇವೆಯನ್ನು ಮಲ್ಪುಜೀರು ಸ್ವಯಂ ಶಿವಬಾಬನೇ ಸೇವೆಯನ್ನು ಮಲ್ಪೆರೆ ಬೈದೇರು. ಶಿವಬಾಬಾ ಪನ್ಪೇರು ಈ ಜನ್ಮ ಜನ್ಮಾಂತರದ ಭೂತನು ಗಿಡಪುಳೆ ಬಾಬಾ ಕುಳಿದು ತೆರಿಪೇರು ನಿಕುಲು ಇಂದೆಲ್ಲ ಸಹ ತೆರಿಯೊಂದರು ವೃಕ್ಷ ನಿಧಾನವಾದ ವೃದ್ಧಿ ಪಡೆಯುಂದುಪ್ಪುಂಡು ಹಿರೇಕುಲು ಬರುಂದುಪ್ಪುಂಡು ಮಾಯ ವಿಘ್ನನು ಪಾಡುದು ಬಿಡುಪುಂಡು ಕೂಲ್ದಿನಡೆಗೆ ವಿಚಾರಲು ಬದಲಾವಣೆ ಆಪುಂಡು ಸನ್ಯಾಸಿಲು ಎಂಚ ಬೇಜಾರಾನಗ ಒಂಜೇ ಸಾರಿ ಮರೆಯಾದು ಬಿಡುಪೇರು ಒವ್ವೆ ಕಾರಣಲ ಒಪ್ಪುಜಿ ಒವ್ವೆ ಪಾತ್ರ ಕಥೆಲ ಒಪ್ಪುಜಿ ಮಹಾತೆತ್ತಲ ಸಂಬಂಧಲ ಬಾಬನೊಟ್ಟಿಗೆ ಎಪ್ಪುಂಡು ಜೂಕುಲಂತೂ ನಂಬರ್ ವಾರು ಉಳ್ಳಿರು ಐನ್ಲ ಸಹ ಬಾಬಾಗ ಸತ್ಯವನ್ನು ತೆರಿಪೇರಡ ಬಲಹೀನತೆಂದೆತ್ತದು ಶ್ರೇಷ್ಠ ಪದವಿಯನ್ನು ಪಡೆಯಲಿ ಬಾಬಾ ತೆರಿಯೊಂದಿರು ಕೆಲವರು ತೆರಿಪಾಯಿನ ಕಾರಣ ನಿಕ್ಲಿಗೆ ಮಸ್ತ್ ನಷ್ಟ ಮಲ್ತೊನೇರು ಏತೆ ಬಂಡಲ ಸಹ ಹಾಕಲು ಅವೇ ಕೆಲಸವನ್ನು ಮಲ್ಪೆರೆ ಶುರು ಮಲ್ಪೇರು ಅಂಚಿನಕ್ಲೇನು ಮಾಯೆ ಪತ್ತೊಂದು ಬಿಡ್ಪುಂಡು ಮಾಯೆ ಮೊಸಳೆಯಾದುಂಡು ಮಾತೆರಳ ತನ್ನ ಬಂಜಿಡು ದೀವೊಂದು ಬಿಡ್ಪುಂಡು ಕೆಸರಡು ಕೆಕ್ಕಿಲ್ದ ಮುಟ್ಟಲ ತಿಕ್ಕಿದು ಬೋಡ್ದುಂಡು ಬಾಬಾ ಎತ್ತಂಜಿ ತೆರಿಪೇರು ನನ್ನ ವಾ ಪಾತೆರಳ ಇಜ್ಜಿ ಕೇವಲ ಈತೇನೆ ಪನ್ಲೆ 2 ಜನ ಅಪ್ಪ ಉಳ್ಳೇರು ಓರಿ ಲೌಕಿಕ ಅಪ್ಪ 6 ಸದಾ ತಿಕ್ವೇರು 6 ಸತ್ಯಯುಗೊಟ್ಲ ತಿಕ್ವೇರು ಕಲಿಯುಗೊಟ್ಲ ತಿಕ್ವೇರು ಸತ್ಯಯುಗೊಟ್ಟು ಪಾರಲೌಕಿಕ ಬಾಬಾ ತಿಕ್ವೇರು ಪಂದು ತೆರಿವಂಡ್ರೆ ಬಲ್ಲಿ ಪಾರಲೌಕಿಕ ಬಾಬಾ ಅಂತೂ ವರ ಮಾತ್ರನೇ ಬರ್ಪೇರು ಪಾರಲೌಕಿಕ ಬಾಬಾ ಬತ್ತು ನರಕನು ಸ್ವರ್ಗವಾದ ಮಲ್ಪೇರು ಅರೆಗೆ ಭಕ್ತಿ ಮಾರ್ಗೋಡು ಎತ್ತಂಜಿ ಪೂಜೆ ಮಲ್ಪೇರು ನೆನಪು ಮಲ್ಪೇರು ಮಸ್ತ್ ಶಿವನ ಮಂದಿರಳುಂಡು ಜೋಕುಲು ಸೇವೆನ ಇಜ್ಜಿ ಪಂದು ಪನ್ಪೇರು ಅರೆ ಒಲ್ಪ ಶಿವನ ಮಂದಿರಳುಂಡೋ ಅಡೆಗೆ ಪೋದು ಮಕ್ಕಳಿಗೆ ದೇಹಗೆ ಪೂಜೆ ಮಲ್ತೊಂದುಲ್ಲರು ಬಂದು ಕೇನೋಲಿ ಬೇರಂತೂ ಶರೀರಧಾರಿ ಹತ್ತು ಬೆರಿಯೇರು ಪರಮಾತ್ಮೆ ಪಂದು ಪನ್ಪೇರು ಬೆರ್ನಾವಿನಃ ಬೇತೇರ್ಲ ಪನ್ಪುಚೇರು ಅಪಗ ಪನ್ಲೆ ಈ ಪರಮಾತ್ಮೆ ಅಪ್ಪಾದುಲ್ಲೇರತ್ತೆ ಅರೆಗೆ ಈಶ್ವರೆ ಪಂದು ಪನ್ಪೇರು ಪರಮಾತ್ಮೆ ಪಂದು ಪನ್ಪೇರು ವಿಶೇಷವಾದ ಪರಂಪಿತ ಪರಮಾತ್ಮೆ ಪಂದು ಲೆಪ್ಪಡಾಪು ಅರೆದು ಎಂಚಿನ ತಿಕ್ಕೊಂಡು ಇಂದು ಅದಾಂಡಲ ತೇರಿದ್ದೇನೆ ಭಾರತಡು ಶಿವನ ಪುದರ್ನು ಮಸ್ತ್ ದೆತ್ತನ್ನು ಇರು ಶಿವ ಜಯಂತಿದ ಪರ್ಬನು ಆಚರಣೆ ಮಲ್ಪೇರು ಎರೆಗಾಂಡಲು ತೆರಿಪದು ಕೊರ್ರೆ ಇಂದು ಮಸ್ತ್ ಸಹಜವಾದುಂಡು ಬಾಬಾ ಅಂತೂ ಬೇತೆ ಬೇತೆ ರೀತಿಯಾದ ಮಸ್ತ್ ತೆರಿಪದು ಕೊರೊಂದು ಉಪ್ಪಿರು ನಿಕುಲು ಏರ್ನ ಕೈತಲು ಬೇಕಂಡ ಬೋಡಾಂಡಲ ಪಿದಡ್ ಪೋಲಿ ಅಂಡ ಮಸ್ತ್ ಶಾಂತಿ ಇರುದು ನಮ್ರತೆರ್ದು ಪಾತೆರಡು ನಿಕುಲ ಪುದರ್ ಭಾರತಡು ಮಸ್ತ್ ಪರಡುದುಂಡು ಒಂತೆ ಪಂಡುಂಡಲ ಯಾವು ತಕ್ಷಣ ಮಕ್ಕಳು ಬ್ರಹ್ಮಕುಮಾರ ಕುಮಾರಿಯರು ಬಂದು ತೆರಿಯೊಂಡರು ಹಳ್ಳಿ ಇಂಚಿನತ ಕಡೆ ಮಸ್ತ್ ಮುಗ್ಧರುಪ್ಪಿರು ಅಂಚಿನ ಕಡೆ ಮಂಜಿರೊಲೆಗೆ ಪೋದು ಸೇವೆ ಮಲ್ಪುನವು ಮಸ್ತ್ ಸಹಜವಾದುಂಡು ನಿಕುಲು ಬತ್ತರಡ ಎಂಕುಲು ನಿಕುಲಿಗೆ ಶಿವಬಾಬನ ಜೀವನ ಕಥೆಯನ್ನು ತೆರಿಪವ ನಿಕುಲು ಶಿವನ ಪೂಜೆಯನ್ನು ಮಲ್ಪರು ಐನೆರ್ದವರ ಅರೆದು ಎಂಚಿನ ನಟ್ಟುವರು ಎಂಕುಲಂತೂ ನಿಕುಲಿಗೆ ಆರ್ನ ಪೂರ್ಣ ಜೀವನ ಕಥೆಯನ್ನು ತೆರಿಪವ 5 ಬೊಕ್ಕ 2ನೇ ದಿನ ಲಕ್ಷ್ಮೀನಾರಾಯಣ ಮಂದಿರೋಗ ಎಂಚ ನಿಕುಲು ಉಲೈಗೆ ಮಸ್ತ್ ಖುಷಿ ಇಪ್ಪುಂಡು ಜೋಕುಲ ಸಹ ಹಳ್ಳಿದ ಸೇವೆ ಮಲ್ಪುಗ ಬಂದು ಇಷ್ಟ ಮಲ್ಪೇರು ಪ್ರತಿವರಿಗಳ ಅಕಲ್ನಕಲನ್ನೇ ತಿಳುವಳಿಕೆ ಉಂಡು ಸುರುಸುರುಕು ಶಿವಬಾಬನ ಮಂದಿರೋಗು ಪೋಲೆ ಬಂದು ಶಿವಬಾಬಾ ತೆರಿಪೇರು 5 ಬೊಕ್ಕ ಲಕ್ಷ್ಮೀನಾರಾಯಣರ ಮಂದಿರೋಗು ಪೋಲೆ ಪೋದು ಕೇನ್ಲೆ ಮೊಕ್ಳಿಗೆ ಈ ಆಸ್ತಿ ಎಂಚ ತಿಕ್ಕಂಡು ಬತ್ತರಡ ಎಂಕುಲು ನಿಕ್ಲಿಗೆ ಈ ದೇವಿ ದೇವತಲ್ನ 84 ಜನ್ಮದ ಕಥೆಯನ್ನು ತೆರಿಪವ ಹಳ್ಳಿದಕ್ಲಿನ ಎಚ್ಚರ ಮಲ್ಪೋಡು ನಿಕುಲು ಪೋದು ಪ್ರೀತಿರ್ದು ಈ ರೀತಿ ತೆರಿಪದು ಕೊರ್ಲೆ ನಿಕುಲು ಆತ್ಮ ಆದುಲ್ಲರು ಆತ್ಮನೆ ಪಾತಿರಂಡು ಈ ಶರೀರ ಅಂತೂ ನಾಶ ಆದು ಬಿಡುಪುಂಡು ಇತ್ತ ಎಂಕುಲು ಆತ್ಮಲು ಪಾವನಾದು ಬಾಬನ ಕೈತಲು ಪೋಡಾಪುಂಡು ಐಕಾದು ಬಾಬಾ ತೆರಿಪವೇರು ಏನನ್ನು ನೆನಪು ಮಲ್ಪಲೆ ಈ ರೀತಿ ಪನ್ಪುನೆರ್ದವರಿಗೆ ಆಕರ್ಷಣೆ ಆಪುಂಡು ಅಕ್ಲಿಗೆ ನಿಕುಲು ಏತು ದೇಹ ಅಭಿಮಾನಿ ಆದುಪ್ಪರು ಆತ ಆಕರ್ಷಣೆ ಆಪುಂಡು ಇತ್ತೆ ನಲ್ಲ ಈ ದೇಹ ಮುಂಚಿನದು ಪರತ್ತು ಪ್ರಪಂಚದ ಸಂಪೂರ್ಣ ವೈರಾಗ್ಯ ವೈದಿಜಿ ಈ ಪರತ್ತು ವಸ್ತ್ರನಂತು ಬುಡೋಡು ಇಂದ ತೊಟ್ಟಿಗೆ ವಾ ಮಮತೆಯನ್ನು ದೀವನೋಡು ಪಂದು ನಿಕುಲು ತೆರಿಯೊಂದರು ಶರೀರ ಎತ್ತಂಡಲ ಶರೀರದ ಮಿತ್ತು ಮಮತೆ ಪೆರ ಬಲ್ಲೆ ಆದುಂಡು ಆಂತರ್ಯಡು ಸದಾ ಇಂದು ಚಿಂತೆ ಒಪ್ಪುಂಡು ಇತ್ತೆ ಎಂಕುಲು ಆತ್ಮಲು ಪಾವನಾದು ಎಂಕುಲ ಇಲ್ಲಗ ಪೋಕ 5 ಬೊಕ್ಕ ಈ ರೀತಿ ಮನಸ್ಸಾಪುಂಡು ಇಂಚಿನ ಬಾಬನ ಎಂಚ ಬುಡುಪುನಿ
ಇಂಚಿನ ಬಾಬಾ ಬೊಕ್ಕ ಒಲ್ಪಲ ತಿಕ್ಕುಜೇರು ಈ ರೀತಿಯಾದ ಚಿಂತನೆ ಮಲ್ಪನಿರ್ದವರ ಬಾಬಾ ಬೊಕ್ಕ ಇಲ್ಲದ ನೆನಪು ಬರ್ಪುಂಡು. ಇತ್ತೆಂಕುಲು ಇಲ್ಲಗ ಪೋಪ 84 ಜನ್ಮಲು ಪೂರ್ಣಾಂಡು ಪಗೆಲುಡು ನಿಕಲ್ನ ವ್ಯಾಪಾರ ವ್ಯವಹಾರನು ಮಲ್ಪಲೆ ಗೃಹಸ್ಥ ವ್ಯವಹಾರಡಂತ ಉಪ್ಪಡೆಯಪುಂಡು ಐಟು ಇತ್ತೊಂದು ಮಾತಲ ನಾಶ ಆದುಪ್ಪುನಾದುಂಡು. ಇತ್ತೆಂಕುಲು ಇಲ್ಲಗ ಪಿರ ತಿರುಗುಡಾಪುಂಡು ಪಂದು ಬುದ್ಧಿಡು ದಿವನೋಡು ಬಾಬಾ ಪನ್ಪಿರು ಗೃಹಸ್ಥ ವ್ಯವಹಾರಡು ಅಗತ್ಯವಾದುಪ್ಪೋಡು. ಇಜ್ಜಿ ಪಂದಿತ್ತಂಡ ಓಡಿಗೆ ಪೋಪರು ವ್ಯಾಪಾರನು ಮಲ್ಪಲೆ ಅಂಡ ಇಂದು ಮಾತಲ ವಿನಾಶ ಎರಡು ಪಂದು ಬುದ್ಧಿಡುಪ್ಪೋಡು. ಸುರುಕ್ಕೆಂಕುಲು ಸುಖಧಾಮುಡು ಪೋಪ ಸಮಯ ತಿಕ್ಕಿನಾಗ ನಿಕ್ಲೆ ಈ ರೀತಿ ಪಾತಿರೋಡು. ಮಸ್ತ್ ಸಮಯಲ ಉಂಡು ಎನ್ಮ ಗಂಟೆದ ಕಾಲ ವ್ಯಾಪಾರ ವ್ಯವಹಾರನು ಮಲ್ಪಲೆ ಎನ್ಮ ಗಂಟೆದ ಕಾಲ ಆರಾಮಾದುಪ್ಪಲೆ ನನ್ನ ಒರಿನ ಎನ್ಮ ಗಂಟೆಲು ಬಾಬನ ಜೊತೆ ಆತ್ಮಿಕ ವಾರ್ತಾಲಾಪ ಮಲ್ಪಲೆ 5 ಬೊಕ್ಕ ಪೋದು ಆತ್ಮಿಕ ಸೇವೆನ ಮಲ್ಪೋಡು. ಬಾಬಾ ಸಮಯ ತಿಕ್ಕಿನ ಮಾತ ಶಿವ ಬಾಬನ ಮಂದಿರುಡು ಲಕ್ಷ್ಮೀನಾರಾಯಣರನ ಮಂದಿರುಡು ಪೋದು ಸೇವೆ ಮಲ್ಪೋಡು. ಮಸ್ತ್ ಮಂದಿರುಡು ನಿಕ್ಲೆಗೆ ತಿಕ್ಕೊಂಡು ನಿಕುಲು ಓಡೆಗೆ ಪೋಂಡಲ ಶಿವನ ಮಂದಿರಳುಂಡು ನಿಕುಲು ಜೋಕ್ಲೆಗಾದ ನೆನಪದ ಯಾತ್ರೆ ಮುಖ್ಯವಾದುಂಡು ನೆನಪುಡು ಪುನಗ ನಿಕಲಿಗೆ ಎಂಚಿನ ಬೋಡು ಅವು ತಿಕ್ಕೊಂಡು ಪ್ರಕೃತಿಲ ದಾಸಿಯಾಪುಂಡು ಅಕಲ ಚಹರೆ ಆಕರ್ಷಣೆ ಹಿಡಿದು ಜಿಂಜಿದುಪ್ಪುಂಡು ಎಂಚಿನಲು ಸಹ ನಟ್ಟು ನಂಚಿನ ಅವಶ್ಯಕತೆ ಉಪ್ಪುಜಿ ಸನ್ಯಾಸಿಲ್ಲ ಸಹ ಕೆಲವರು ಪಕ್ಕ ಉಪ್ಪೇರು ಎಂಕುಲು ಬ್ರಹ್ಮಡ ಪೋದು ಲೀನಾಪ ಬಂದು ನಿಶ್ಚಯ ಮಲ್ತದು ಕುಳ್ಳುವೇರು ಈ ನಿಶ್ಚಯಡು ಪಕ್ಕ ಒಪ್ಪೇರು ಅಕ್ಲಿಗೆ ಎಂಕುಲು ಈ ಶರೀರವನ್ನು ಬುರ್ದು ಪೋಪ ಬಂದ ಅಭ್ಯಾಸ ಒಪ್ಪುಂಡು ಆಂಡ ಆಕಲು ತಪ್ಪು ಸಾದಿಡುಲ್ಲೇರು ಬ್ರಹ್ಮಡ ಲೀನಾಯರ ಮಸ್ತ್ ಕಷ್ಟಪಡಪೇರು ಸಾಕ್ಷಾತ್ಕಾರಗಾದ ಭಕ್ತಿ ರೇತೊಂಜಿ ಶ್ರಮ ಮಲ್ಪೇರು ಜೀವನನ್ನು ಅರ್ಪಣೆ ಮಲ್ಪೇರು ಆತ್ಮಘಾತ ಆದುಪ್ಪುಜಿ ಜೀವಘಾತ ಹಾಪುಂಡು ಆತ್ಮ ಅಂತೂ ಇತ್ತೇ ಉಪ್ಪುಂಡು ಅಂಡ 5 ಬೊಕ್ಕ ಪೋದು ಕುಡುಂಜಿ ಜೀವ ಪಂಡ ಶರೀರವನ್ನು ದೇತುಂಡು. ಈ ರೀತಿ ನಿಕುಲು ಜೋಕುಲಿಗೆ ಆಸಕ್ತಿ ಇಪ್ಪುನಗ ಬಾಬನ ನೆನಪು ಬರ್ಕೊಂಡು ಮುಲ್ಪಲ ಸಹ ಮಸ್ತ್ ಮಂದಿರಳುಂಡು ನಿಕುಲು ನೆನಪುಡಿತು ದೇರೆ ಗಾಂಡಲ ಒಂತೆ ತೆರಿಪೆರಡಲ ಅಕ್ಲಿಗ ವಾ ವಿಚಾರಳ ಬರ್ಪುಜಿ ನೆನಪುಡು ಉಪ್ಪು ನಂಚಿನಕ್ಲ ಬಾನ ಸಂಪೂರ್ಣವಾದ ನಾಟುಂಡು ಇಂಚ ನಿಕುಲು ಮಸ್ತ್ ಸೇವೆನು ಮಲ್ಪೊಲಿ ನಿಕುಲು ಪ್ರಯತ್ನ ಮಲ್ತದು ತೂಲೆ ಅಂಡ ಸುರುಕು ತಮ್ಮ ಆಂತರ್ಯವನ್ನು ತೂವನೋಡು ಎಂಕ್ಲೆಡ ಒವ್ವಿ ಮಾಯದ ಭೂತ ಇಜ್ಜಿ ಮಾಯದ ಭೂತ ಎತ್ತಿನಂಚಿನಕಲು ಸಫಲತೆಯನ್ನು ಪಡೆಪೆರೆ ಮಸ್ತ್ ಸೇವೆಂಡು ಬಾಬಾ ಅಂತು ಸೇವೆ ಮಲ್ಪರೆ ಪಾಯರೆ ಸಾಧ್ಯ ಇಜ್ಜಿ ದೇಪಂಡ ಶಿವ ಬಾಬಾ ಜೊತೆಟುಲ್ಲೆರು ಬಾಬನು ಎಂಕುಲು ಇಂಚ ಕೊಳಕುರುದು ಲೆತ್ತೊಂದು ಪೋಪುನಿ ಏರ್ನ ಜೊತೆ ಪಾತೆರುನಿ ಬಾಬಾ ಅಂತು ಜೋಕುನೊಟ್ಟಿಗೆ ಪಾತೆರ ಇಷ್ಟ ಮಲ್ಪೇರು ಐನೆಡ್ದವರ ಜೋಕುಲು ಎಡ್ಡೆ ಸೇವೆ ಮಲ್ಪೊಡಾಪುನು ಗಾಯನಲ ಉಂಡು ಸೋಜ್ ಫಾದರ್ ಬಾಬಾ ಅಂತು ಜೋಕ್ಲೆನ್ ಮಸ್ತ್ ಬುದ್ಧಿವಂತ ಆದ ಮಲ್ತುದೇರು ಎಡ್ಡೆಡ್ಡೆ ಜೋಕ್ಲಿಗೆ ಸೇವೆಡ ಮಸ್ತ್ ಆಸಕ್ತಿ ಉಂಡು ಅಂಚಿನ ಜೋಕುಲು ಬಾಬಾ ಎಂಕುಲು ಪೋದು ಹಳ್ಳಿದ ಸೇವೆ ಮಲ್ಪ ಪಂದು ಪನ್ಪೇರು ಬಾಬಲ ಸಹ ಮಲ್ಪುಲೆ ಪಂದು ಪನ್ಪೇರು ಕೇವಲ ಚಿತ್ರ ಜೊತೆಟುಪ್ಪಡು ಚಿತ್ರೊಳು ಇಜ್ಜಂದೆ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ ಪಗಿಲು ರಾತ್ರಿ ಎಂಕುಲು ಜೀವನನು ಎಂಚ ಮಲ್ಪೊಡು ಪನ್ಪನ ಚಿಂತೆ ಉಪ್ಪುಂಡು ವಾ ಬಲಹೀನತೆ ಉಪ್ಪುಂಡು ಐನು ದೆತ್ತದು ಉನ್ನತಿಯನ್ನು ಪಡೆಯುವುದು ನಿಕಲಿ ಖುಷಿಲ ಹಾಪುಂಡು ಬಾಬಾ ಬೇರು ಮೊಕಲು ಎನ್ಮ ಒರ್ಮ ತಿಂಗೊಲ್ದ ಬಾಲೆ ಆದುಲ್ಲೇರು ಇಂಚಿನ ಜೋಕ್ಲು ಬಾಬಾಗ ಮಸ್ತ್ ಪ್ರಿಯ ಆದುಲ್ಲೇರು ಮಸ್ತ್ ಬೇಗನೆ ಸೇವೆಗೆ ಯೋಗ್ಯ ಆದು ಬಿಡ್ಪೇರು ಪ್ರತಿಯೊರೆಗಲ ತಮ್ಮ ಗ್ರಾಮದಕ್ಲೆನು ಮಿತ್ತುದೆರ್ಪುನ ತಮ್ಮ ಸ್ನೇಹಿತನ ಸೇವೆ ಮಲ್ಪನ ಚಿಂತೆ ಉಪ್ಪುಂಡು ಚಾರಿಟಿ ಬಿಗಿನ್ಸ್ ಅಟ್ ಹೋಮ್ ಇಲ್ಲೇ ಸುರುತ ಪಾಠಶಾಲೆ ಸುರುಕು ತಮ್ಮ ಸ್ನೇಹಿತ ಬಂಧು ವರ್ಗದ ಸೇವೆ ಮಲ್ಪೊಡು ಸೇವೆಡು ಮಸ್ತ್ ಆಸಕ್ತಿ ಇಪ್ಪುಂಡು ಸದಾ ಒಂಜೆ ಜಾಗಡು ಕುಲ್ಲೆರಬಲ್ಲಿ ಸೇವೆಗಾದು ತಿರುಗೊಂದುಪ್ಪೋಡು ಸಮಯ ಮಸ್ತ್ ಕಡಿಮೆ ಉಂಡು ಏತು ಮಲ್ಲ ಮಲ್ಲ ಜೋಕ್ಲು ಬಾಬನ ಜೋಕ್ಲಾದ ಬಿಡ್ಪೇರು ಇಂಚಿನ ಆತ್ಮ ಬತ್ತದು ಪ್ರವೇಶ ಮಲ್ಪೇರು ಪಂದು ಒಂಜತ್ತು ಒಂಜಿ ಶಿಕ್ಷಣ ಆಕಲ ಬುದ್ಧಿ ಕುಲ್ದು ಪುದರು ಬೆಳಗೊಂದುಪ್ಪುಂಡು ಮುಲ್ಪಂತು ಬೇಹದ್ದುದ ಬಾಬಾ ಕಲ್ಪದ ಪಿರೋದ ಲೆಕ್ಕ ಶಿಕ್ಷಣ ಕೊರೊಂದುಲ್ಲೇರು ನಿರಾಕಾರ ಭ್ರಕ್ಷೋದು ನಂಬರ್ 1 ಆತ್ಮಲು ಬರ್ಪುಂಡು ಶಿವ ಬಾಬಾ ಅಂತೂ ಮಸ್ತ್ ಮಲ್ಲ ಮಾಲೆ ಅತ್ತನ ಭ್ರಕ್ಷ ಮಲ್ತದುಂಡು ಈ ಮಾತ ಪಾತ್ರನು ನೆನಪು ಮಲ್ಪನಿರ್ದವರ ಬಾಬನ ನೆನಪು ಬರ್ಪುಂಡು ಬೇಗ ಉನ್ನತಿಲಿ ಆಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿ ಹಿಡಿದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಕಡೆ ಪಕ್ಷ ಎನ್ಮ ಗಂಟೆಲು ಬಾಬನೊಟ್ಟಿಗೆ ಆತ್ಮಿಕ ವಾರ್ತಾಲಾಪ ಮಲ್ಪಲೆ ಮಸ್ತ್ ಶಾಂತ ಅಂಚನೆ ನಮ್ರತೆದ ಆತ್ಮಿಕ ಸೇವೆ ಮಲ್ಪಡಾಪುಂಡು ಸೇವೆಡು ಸಫಲಾಯರೆ ಆಂತರ್ಯಡು ಓವೇ ಭೂತಲು ಪೆರಬಲ್ಲಿ ರಡ್ಡು ನಿಕುಲ್ನೊಟ್ಟಿಗೆ ನಿಕುಲು ಈ ರೀತಿ ಪಾತೆರುಂಡು ಎಂಕುಲ್ದಾನೆ ತೂವೊಂದುಲ್ಲನೋ ಇಂದು ಮಾತಲ ವಿನಾಶ ಒಂದುಂಡು ಎಂಕುಲು ಇಲ್ಲಗ ಪೋಪ 5 ಬೊಕ್ಕ ಸುಖದ ಮೂಡು ಬರ್ಪ ವರದಾನ ಅಟಲ ನಿಶ್ಚಯದ ಮೂಲಕ ಸಹಜ ವಿಜಯದ ಅನುಭವ ಮಲ್ಪುನಂಚಿನ ಸದಾ ಹರ್ಷಿತ ನಿಶ್ಚಿಂತ ಭವ ನಿಶ್ಚಯದ ನಿಶಾನಿಯಾದೊಂದು ಸಹಜ ವಿಜಯ ಅಂಡ ನಿಶ್ಚಯ ಮಾತ ಪಾತೆರೊಡ್ಲ ಬೋಡು ಕೇವಲ ಬಾಬಡ ನಿಶ್ಚಯ ಉಪ್ಪುನತ್ತು ನಿಕುಲ ಮಿತ್ತು ನಿಕಲಿಗೆ ಬ್ರಾಹ್ಮಣ ಪರಿವಾರಡು ಬೊಕ್ಕ ಡ್ರಾಮದ ಪ್ರತಿ ದೃಶ್ಯಡು ಸಂಪೂರ್ಣ ನಿಶ್ಚಯ ಉಪ್ಪುಂಡು ಒಂತೆ ಪಾತೆರಡು ನಿಶ್ಚಯ ಗದ್ದು ನಂಚಿನತ್ತು ಸದಾ ಇಂದುವೆ ಸ್ಮೃತಿ ಇಪ್ಪಡು ವಿಜಯ ಭವಿಷ್ಯದ
ಗದ್ಯರೆ ಸಾಧ್ಯಜ್ಜಿ ಇಂಚಿನ ನಿಶ್ಚಯ ಬುದ್ಧಿ ಜೋಕುಲು ಎಂಚಿನಾಂಡು ದಾಯಗಾಂಡು ಈ ಮಾತ ಪ್ರಶ್ನೆ ಇರ್ದು ಸಹ ದೂರ ಸದಾ ನಿಶ್ಚಿಂತ ಸದಾ ಹರ್ಷಿತ ಆದುಪ್ಪೇರು. ಸ್ಲೋಗನ್: ಸಮಯನು ವ್ಯರ್ಥ ಮಲ್ಪುಂಡೆತ ಬದಲು ತಕ್ಷಣ ನಿರ್ಣಯ ಮಲ್ಪುಲೆ ನಿರ್ಧಾರ ಮಲ್ಪುಲೆ. ಅಚ್ಚ. ಓಂ ಶಾಂತಿ.